ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತ ಮುಖ್ಯಾಂಶಗಳು. ಧರ್ಮಸ್ಥಳ ಶಾಂತಿವನ ಪ್ರಕೃತಿ ಚಿಕಿತ್ಸಾ ಆಸ್ಪತ್ರೆಡು ಅನುವರ್ತನಾ ಚಿಕಿತ್ಸಾ ಘಟಕ ಉದಿಪನ ಒತ್ತಡಲಿನ ನಡುಟು ನಮ್ಮ ಆರೋಗ್ಯ ಹೆಚ್ಚ ಮಲ್ತೊನೆರೆ ಪ್ರಕೃತಿ ಮರ್ದು ಒಂಜಿ ಎಡ್ಡೆ ಸಾಧನ ಡಿ ಹರ್ಷೇಂದ್ರ ಕುಮಾರ್. ಮಾಜಿ ಮಂತ್ರಿ ಕೆ ಜಯಪ್ರಕಾಶ್ ಹೆಗ್ಡೆರೆಗ್ ಕರ್ನಾಟಕ ರಾಜ್ಯ ಪೀರವರಿ ದಿನ ವರ್ಕೊಲಿನ ಶಾಶ್ವತ ಆಯೋಗದ ಗುರ್ಕಾರ ಪಟ್ಟ. ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಕೋಟ ಶ್ರೀನಿವಾಸ ಪೂಜಾರಿ ಭೇಟಿ ಮೆಚ್ಚುಗೆ. ಕಟೀಲ್ ಶುಂಠಿ ಪದವುಡು ನಡತಿನ ಸೌಂದರ್ಯ ರೆಸಾರ್ಟ್ ಉದಿಪನಡು ಸಾಧಕರೆಗ್ ತಮ್ಮನದ ಮರ್ಯಾದಿ. ಕಟೀಲು ಪರಿಸರಗೂ ಸೌಂದರ್ಯ ಕೊರ್ನಾರ್ ಉದ್ಯಮಿ ರಮೇಶ್. ಕಟೀಲ್ ಅನಂತಾಸ್ರಣ್ಣೆರ. ವಾರ್ತೆದ ವಿವರ. ಒತ್ತಡಲಿನ ನಡುಟು ನಮ್ಮ ಆರೋಗ್ಯ ಹೆಚ್ಚ ಮಲ್ತೊನೆರೆ ಪ್ರಕೃತಿ ಮರ್ದು ಒಂಜಿ ಎಡ್ಡೆ ಸಾಧನ ಅಂದು ಎಸ್ಡಿಎಂ ಶಿಕ್ಷಣ ಸಂಸ್ಥೆಲಿನ ಕಾರ್ಯಂತೆರು ಶಾಂತಿವನದ ಟ್ರಸ್ಟಿ ಡಿ ಹರ್ಷೇಂದ್ರ ಕುಮಾರ್ ಪಂತರ. ಧರ್ಮಸ್ಥಳ ಶಾಂತಿವನ ಪ್ರಕೃತಿ ಚಿಕಿತ್ಸಾ ಆಸ್ಪತ್ರೆಡು ಆರು ಅನುವರ್ತನಾ ಚಿಕಿತ್ಸಾ ಘಟಕ ಉದಿಪನ ಮಲ್ತದ ಪಾತಿರಿಯರ. ಸೋಮವಾರ ಧರ್ಮಸ್ಥಳ ಶಾಂತಿವನ ಪ್ರಕೃತಿ ಚಿಕಿತ್ಸಾ ಆಸ್ಪತ್ರೆಡ್ ಅನುವರ್ತನಾ ಚಿಕಿತ್ಸಾ ಘಟಕ ಉದಿಪನಗೂ ಅಟ್ಟಣೆ ಮಲ್ತದಿತ್ತೆರ. ಎಸ್ಡಿಎಂ ಶಿಕ್ಷಣ ಸಂಸ್ಥೆನ ಕಾರ್ಯಂತೆರು ಶಾಂತಿವನದ ಟ್ರಸ್ಟಿ ಡಿ ಹರ್ಷೇಂದ್ರ ಕುಮಾರ್ ಅನುವರ್ತನಾ ಚಿಕಿತ್ಸೆ ಘಟಕನು ಉದಿಪನ ಮಲ್ತೆರ. ಹರ್ಷೇಂದ್ರ ಕುಮಾರ್ ಪಾತಿರ್ದು ಒತ್ತೊಡಲಿನ ನಡುಟು ನಮ್ಮ ಆರೋಗ್ಯ ಹೆಚ್ಚ ಮಲ್ತೊನೆರೆ ಪ್ರಕೃತಿ ಮರ್ದು ಒಂಜಿ ಎಡ್ಡೆ ಸಾಧನ ಇತ್ತೆ ಲೋಕಡೋರ್ಮಿಡ್ ಪ್ರಕೃತಿ ಮರ್ದು ಕ್ರಮ ಬುಳೆದಂಡ. ಶಾಂತಿವನಟು 10 ಹಾಸಿಗೆದೊಟ್ಟುಗು ಸುರುವಾಯಿನ ಈ ವ್ಯವಸ್ಥೆ ಇತ್ತೆದ ದಿನಟು 320 ಹಾಸಿಗೆದ ಕಟ್ಟುವಣ ಬೊಕ 10 ಜಿಲ್ಲೆಲಿಡ್ ಮರ್ದುದೆ ತಂದು ಪೋಪನ ವಿಭಾಗಲು ಉಂಡು. ಡಾಕ್ಟರ್ ಹೆಗ್ಡೇರ್ನ ಶಾಂತಿವನದ ಕನ ನಿಜ ಮಲ್ತಿನಕಲು ವೈದ್ಯರ ಬೇಲೆದಕಲು ಅಕಲು ಸ್ವಾರ್ಥದಂತಿನ ಸೇವೆ ಸಂದಾದಿರನ್ ಪಂಡೆರ. ನಾವು ಇಲ್ಲಿ ಶುರು ಮಾಡಿದಂಥ ಒಂದು ವ್ಯವಸ್ಥೆ ಪ್ರಥಮವಾಗಿ 10 ಬೆಡ್ ಇದ್ದು ಮಾಡಿದ್ದೆವು. ಆಮೇಲೆ ಇದನ್ನು ಇಲ್ಲಿ ಶಾಂತಿವನದಲ್ಲಿ ಒಂದು 18 ಎಕರೆ ಜಮೀನಲ್ಲಿ ನಾವು ಈ ಕಾಡಿನಲ್ಲಿ ಪ್ರಕೃತಿಯ ಒಟ್ಟಿಗೆ ನಾವು ಅದನ್ನು ಕಟ್ಟಡಗಳನ್ನು ಕಟ್ಟಿದೆವು. ಈಗ 2-3 ಕಾಟೇಜ್ಗಳಾಯಿತು, ಹಟ್ಟುಗಳಾಯಿತು. ತುಂಬ ಯಾಕೆ ಬೆಳವಣಿಗೆ ಆಯಿತು ಅಂದರೆ ಇದೆಲ್ಲ ಸಾಧಕರ ಪ್ರೋತ್ಸಾಹ. ಅದರ ಒಟ್ಟಿಗೆ ಅದರ ಹಿಂದೆ ಡಾಕ್ಟರ್ಸ್ ಮತ್ತು ಸಿಬ್ಬಂದಿಯವರು ಇದು ಯಾಕೆಂದರೆ ಇದು ಪ್ರಕೃತಿ ಚಿಕಿತ್ಸೆ ಅಂತ ಹೇಳುವಂಥದ್ದು ಭಾರಿ ಅಪರೂಪದ ಒಂದು ವ್ಯವಸ್ಥೆ, ಯಾರಿಗೂ ಹೆಚ್ಚು ಅನುಭವ ಇರಲಿಲ್ಲ. ಆದರೆ ಹೆಗ್ಡೆಯವರ ಕನಸನ್ನು ನನಸು ಮಾಡಿದ್ದು ಇವರು ಮಾತ್ರ, ಡಾಕ್ಟರ್ಸ್ ಆ್ಯಂಡ್ ಸಿಬ್ಬಂದಿ. ಯಾಕೆಂದರೆ ಡಾಕ್ಟರ್ಸ್ ಹೇಳಿದ್ದನ್ನು ಸಿಬ್ಬಂದಿಯವರು ಕಾರ್ಯಗತ ಮಾಡಬೇಕು, ಅದು ಮನುಷ್ಯನ ಮೇಲೆ ಪರಿಣಾಮ ಆಗ್ತದೆ. ಕರ್ನಾಟಕ ಲೋಕಾಯುಕ್ತ ಜಿಲ್ಲಾ ನ್ಯಾಯಾಧೀಶರು ಎಚ್.ಎ. ಮೋಹನ್ ಪಾತಿರ್ದು ಧರ್ಮಾಧಿಕಾರಿ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೇರ್ ರಾಷ್ಟ್ರ ರಾಜ್ಯದ ಜನಕ್ಲೆಗ್ ಪ್ರಕೃತಿ ಹಿಡ್ದು ಆರೋಗ್ಯ ಕಾತೊಂದು ಮರ್ದು ಕೊರ್ಪುನಂಚ ಭಾರಿ ಎಡ್ಡೆ ಅವಕಾಶನೂ ಮಲ್ತು ಕೊಡ್ತಿರನ್ ಪಂಡೆರ. ಇಂತಹ ಒಂದು ಉತ್ತಮವಾದಂತಹ ಶಾಂತಿವನ ಸ್ಥಳದಲ್ಲಿ ಒಂದಷ್ಟು ಶಾಂತಿಯನ್ನು ಕಾಪಾಡಿಕೊಳ್ಳೋದು ಮತ್ತು ಒಂದಷ್ಟು ತಾಳ್ಮೆ ಸಹನೆಯನ್ನು ರೂಢಿಸಿಕೊಳ್ಳೋದಕ್ಕೆ ಮತ್ತು ನಮ್ಮ ಆರೋಗ್ಯದಲ್ಲಿ ಏನಾದರೂ ಏರುಪೇರುಗಳಾಗಿದ್ದರೆ ಇಲ್ಲಿನ ವೈದ್ಯಾಧಿಕಾರಿಗಳ ಸಲಹೆ ಸೂಚನೆಯನ್ನು ಪಡ್ಕೊಂಡು ನಮ್ಮ ಏನಾದರೂ ಕುಂದುಕೊರತೆಗಳು ಇದ್ದಂಥದನ್ನ ಸರಿಪಡಿಸಿಕೊಂಡು ಹೋದರೆ ನಮಗೆ ಮುಂದಿನ ಜೀವನದಲ್ಲಿ ಒಳ್ಳೆಯ ಆರೋಗ್ಯವನ್ನು ಕಾಪಾಡಿಕೊಂಡು ನಮ್ಮ ಕೆಲಸ ಕಾರ್ಯಗಳನ್ನು ಇನ್ನೂ ಒಳ್ಳೆಯ ದೃಷ್ಟಿನಲ್ಲಿ ಇನ್ನೂ ಒಳ್ಳೆಯ ಎಫಿಷಿಯೆಂಟಾಗಿ ಕೆಲಸ ಮಾಡಲಿಕ್ಕೆ ಸಹಕಾರಿಯಾಗ್ತದೆ. ಆ ನಿಟ್ಟಿನಲ್ಲಿ ಇದೊಂದು ಉತ್ತಮವಾದಂತಹ ಕ್ಷೇತ್ರ ಇದು.
ತುಂಬ ಗೌರವಾನ್ವಿತ ಶ್ರೀ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆ ಅವರು ಒಂದು ಒಳ್ಳೆಯ ಜನಗಳಿಗೆ, ಈ ರಾಜ್ಯದ ಮತ್ತು ಎಲ್ಲ ಬೇರೆ ರಾಜ್ಯದ ಜನಗಳು ಯಾರೇ ಇದ್ದರೂ ಕೂಡ ಇಲ್ಲಿ ಬಂದು ಚಿಕಿತ್ಸೆಯನ್ನು ಪಡ್ಕೊಂಡು ಹೋಗಲಿಕ್ಕೆ ಒಂದು ಒಳ್ಳೆಯ ಅವಕಾಶವನ್ನು ಮಾಡಿಕೊಟ್ಟಿದ್ದಾರೆ. ಶಾಂತಿವನ ಟ್ರಸ್ಟ್ ಕಾರ್ಯಂತರ ಸೀತಾರಾಮ ತೋಳ್ಪಡಿತಾಯ, ಪ್ರಭಾರ ಮುಖ್ಯ ವೈದ್ಯಾಧಿಕಾರಿ ಡಾಕ್ಟರ್ ಶಶಿಕಿರಣ್, ಸಂಸ್ಥೆದ ಆಡಳಿತಾಧಿಕಾರಿ ಜಗನ್ನಾಥ್, ಯೋಗ ಬೊಕ್ಕ ಪ್ರಕೃತಿ ಚಿಕಿತ್ಸಾ ಮಹಾವಿದ್ಯಾಲಯದ ಪ್ರಭಾರ ಪ್ರಿನ್ಸಿಪಾಲರ್ ಡಾಕ್ಟರ್ ಶಿವಪ್ರಸಾದ್ ಶೆಟ್ಟಿ, ಬೇತೆ ಬೇತೆ ವಿಭಾಗಲಿನ ಡೀನ್ ಡಾಕ್ಟರ್ ಗೀತಾ ಶೆಟ್ಟಿ, ಡಾಕ್ಟರ್ ಸುಜಾತ ಪಾಲ್ದೆತೊಂಡೆರ. ಡಾಕ್ಟರ್ ಶಶಿಕಾಂತ್ ಜೈನ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರ. ಕುಡ್ಲದ ಫಳ್ನೀರ್ ಖಾಸಗಿ ಆಸ್ಪತ್ರೆ ಕೈತಲು ಸೋಮವಾರ ರಾತ್ರಿ ನೌಷಾದ್ ಪನ್ಪುನ ಜವಣಗ್ ತಲ್ವಾರಡ್ ಕಡ್ತದಿನ ಸಂಗತಿ ನಡೆತದಿನ ಇಂಚಿಪ್ಪ ಕಂದಾವರ ಪಳ್ಳಿದ ಕೈತಲು ಉದ್ಯಮಿ ಅಜೀಜರೆಗ್ ಕೆಲವರ ಕಡ್ತದಿತ್ತದು ಅರೆನ 60 ಈ ನೌಷಾದ್ ಎಂದು ತೆರೆದ ಬೈದನ ಅರೆನು ರಾಜಿ ಪಂಚಾಯತಿಗೆ ಲೆತ್ತದು ದಾಳಿ ನಡಪಾದಿರ. ಇಂಚಿಪ್ಪ ಕಂದಾವರ ಪಳ್ಳಿದ ಕೈತಲ್ ಉದ್ಯಮಿ ಅಜೀಜ್ ಪನ್ಪುನರೆಗ್ ಕೆಲವೇರು ಪಗಿಟ್ ಕಡ್ತದಿತ್ತದು ಕೆಲವೇ ದಿನೊಟ್ಟು ಅರೆನ 60 ತಲುವಾರಡ್ ಪೆಟ್ಟು ಪಾಡ್ದಿರ. ಅಜೀಜರ್ನ 30 ವರ್ಷ ಪ್ರಾಯದ ನೌಷಾದನ್ ಉದ್ಯಮಿ ಅಜೀಜ್ ಇತ್ತಿನ ಕುಡ್ಲಾ ಫಳ್ನೀರ್ದ ಆಸ್ಪತ್ರೆಗ್ ರಾಜಿ ಪಂಚಾಯತಿಗೆ ಲೆತ್ತದು ತಲುವಾರಡ್ ಪೆಟ್ಟು ಪಾಡ್ದಿರಂದು ತೆರೆದು ಬೈದನ. ವಾ ಕಾರಣಗೂ ಪೆಟ್ಟು ಪಾಡ್ದಿರಂದು ಕಾರಣ ಗೊತ್ತಾವಡಾತೆ. ಒಂಜೇ ಕೂಟದಕ್ಕಳು ಈ ರಡ್ಡು ಕೇಸು ಉಳ್ಳಿರಂದು ಸಂಶಯ ಉಂಡಾತಂಡ. ನವೆಂಬರ್ 15 ಉದ್ಯಮಿ ಅಜೀಜ್ ನಮಾಜ್ ಮಲ್ತದು ಕಂದಾವರ ಪಳ್ಳಿಡ್ದು ಪಿದೈ ಬನ್ನಗ ಕೆರಿಯರ ಪ್ರಯತ್ನ ನಡೆತದಿತ್ತಂಡ. ಅಜೀಜ್ ಪಳ್ನೀರ್ದ ಆಸ್ಪತ್ರೆಡ್ ಸೇರ್ದಿತ್ತರ. ಇತ್ತ ಅರೆನ 60 ಪೆಟ್ಟು ಬೂಡ್ತಂಡ. ನೌಷಾದನ ಫಳ್ನೀರ್ದ ಖಾಸಗಿ ಆಸ್ಪತ್ರೆಗೆ ಸೇರ್ಸಾದಿರ. ಅರೆಗ ಜೋರ್ದ ಪೆಟ್ಟಾತಂಡ. ಪಾಂಡೇಶ್ವರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿತ್ತದು. ಪೊಲೀಸರು ಜಾಗಿಗೆ ಬತ್ತದು ತನಿಖೆ ನಡಪಾವಂದುಲ್ಲೇರ. 1, 2 and 3. These 2 kids. ಹಿರಿಯ ರಾಜಕಾರಣಿ ಮಾಜಿ ಮಂತ್ರಿ ಕೆ ಜಯಪ್ರಕಾಶ್ ಹೆಗ್ಡೆರೆಗ್ ರಾಜ್ಯ ಸರ್ಕಾರ ಜವಾಬ್ದಾರಿಕೆದ ಮಲ್ಲಪಟ್ಟ ಒಂಜೇನು ಒದಗಾದನ. ಕರ್ನಾಟಕ ರಾಜ್ಯ ಪಿರವರಿ ದಿನ ವರ್ಗುಲೆನ ಶಾಶ್ವತ ಆಯೋಗದ ಗುರ್ಕಾರ್ಯನ ಅಧಿಕಾರನು ಕೊರ್ದು ರಾಜ್ಯ ಸರ್ಕಾರ ಆದೇಶ ಪಿದಟ್ಪಾದನ. ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರ್ಲು ಹೆಗ್ಡೆರೆಗ್ ಮೆಚ್ಚುಗೆ ತೆರಿಪಾಯರು. ಮಾಜಿ ಮಂತ್ರಿ ಮಾಜಿ ಲೋಕಸಭಾ ಸದಸ್ಯರು ಕೆ ಜಯಪ್ರಕಾಶ್ ಹೆಗ್ಡೆರೆಗ್ ಕರ್ನಾಟಕ ರಾಜ್ಯ ಪಿರವರಿ ದಿನ ವರ್ಗುಲೆನ ಶಾಶ್ವತ ಆಯೋಗದ ಗುರ್ಕಾರ ಪಟ್ಟ ತೆಗೆದಂಡ. ಹೆಗ್ಡೆರೆಗ್ ಅಧಿಕಾರ ಕೊರ್ದು ರಾಜ್ಯ ಸರ್ಕಾರ ಆದೇಶ ಪಿದಟ್ಪಾದಂಡ. ಜೆಎಚ್ ಪಟೇಲ್ ಜನತಾದಳದ ಸರ್ಕಾರಡು ಮುಖ್ಯಮಂತ್ರಿ ಆದುಪ್ಪುನಗ ಜಯಪ್ರಕಾಶ್ ಹೆಗ್ಡೆ ಮೀನುಗಾರಿಕೆ ಬೊಕ್ಕ ಬಂದರ ಖಾತೆ ಮಂತ್ರಿ ಆದಿತ್ತರ. ಲೋಕಸಭಾ ಸದಸ್ಯರಾದ್ಲ 6 ಸೇವೆ ಸಂದಾದಿರ. ಕರಿನ ವಿಧಾನಸಭಾ ಓಟುಡ್ದು ದುಂಬು ಹೆಗ್ಡೆರು ಭಾರತೀಯ ಜನತಾ ಪಕ್ಷ ಸೇರ್ದಿತ್ತರ. ಇತ್ತೆ ರಾಜ್ಯ ಬಿಜೆಪಿ ಸರ್ಕಾರದ್ದು ರಾಜ್ಯ ಪಿರವರಿ ದಿನ ವರ್ಗುಲೆನ ಶಾಶ್ವತ ಆಯೋಗದ ಗುರ್ಕಾರ ಪಟ್ಟ ತಿಕ್ಕದಂಡ. ರಾಜ್ಯ ಪಿರವರಿ ದಿನ ವರ್ಗುಲೆನ ಶಾಶ್ವತ ಆಯೋಗದ ಗುರ್ಕಾರ ಪಟ್ಟ ತಿಕ್ಕಿನ ಜಯಪ್ರಕಾಶ್ ಹೆಗ್ಡೆರೆನು ಭೇಟಿ ಮಲ್ತಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಶಾಲ್ ಪೊದೆತದ ಮೆಚ್ಚುಗೆ ತಿರಿಪಾಯರ. ಈ ಪೊರ್ತುಡು ಜಯಪ್ರಕಾಶ್ ಹೆಗ್ಡೆ ಸುದ್ದಿ ಮಾಧ್ಯಮದ ಕಡ ಪಾತಿರ್ದು ಒಂದು ರಾಜಕೀಯ ದಾಂತಿನ ಪಟ್ಟ ಸಮಿತಿಗೂ ಸದಸ್ಯರೇನು ನನಾಜಪ್ಪುವಿರ. ಈ ದುಂಬುದ ಮಾತಾ ವರದಿನ ಅಧ್ಯಯನ ಮಲ್ಪೆ ರಾಜ್ಯಡೋರ್ಮೇಡ್ ಭೇಟಿ ಕೊರ್ದು ವರದಿ ತಯಾರು ಮಲ್ತದ ಸರ್ಕಾರಗೂ ಸಂದವೆಂದು ಅರ್ಪಂಡಿರ. ಜನಕ್ಲಿನ ಕೆಲಸ ಮಲ್ಪೆರ ಅಧಿಕಾರನೇ ಓಡುಂದಿಜ್ಜಿ ಒಂಜಿ ಪಕ್ಷದ ಪ್ರತಿನಿಧಿಯಾದ ಅಜತದೇರ. ಪಕ್ಷ ರಾಜಕೀಯ ದಾಂತೆ ಪಿರವರಿ ದಿನಕ್ಲಿನ ವರ್ಗದ ಸ್ವರ ಆದ ಕೆಲಸ ಮಲ್ಪೆ ಪಿರವರಿ ದಿನ ವರ್ಗಲೆಗೂ ಶಕ್ತಿ ದಿಂಜಾವನ ಕೆಲಸ ಮಲ್ಪೆ ಎಂದು ಜಯಪ್ರಕಾಶ್ ಹೆಗ್ಡೆ ಪಂಡಿರ. ಬ್ಲಡ್ ಹೆಲ್ಪ್ ಲೈನ್ ಕರ್ನಾಟಕ ಬೊಕ್ಕ ಯುಬಿಟಿ ಹೆಲ್ಪ್ ಗೈಸ್ ಉಳಾಯ್ಬೊಟ್ಟು ಇಂದೆತ್ತ ಹೊಸ ಆಫೀಸ್ ಉದಿಪನಾಲೇಸ್ ಬೊಕ್ಕ ಆಲೆಕೊಡು ಸಾರ್ವಜನಿಕ ನೆತ್ತೆರ್ದಾನ ಶಿಬಿರ ಜಿಕೆಬಿ ಕಾಂಪ್ಲೆಕ್ಸ್ ಬಾಂಗನೋಡು ನಡೆತಂಡ. ಒಟ್ಟು 107 ಜನ ನೆತ್ತೆರ್ದಾನ ಮಲ್ತಿರ. ಬ್ಲಡ್ ಹೆಲ್ಪ್ ಲೈನ್ ಕರ್ನಾಟಕ ಬೊಕ್ಕ ಯುಬಿಟಿ ಹೆಲ್ಪ್ ಗೈಸ್ ಉಳೈಬೊಟ್ಟು ಇಂದೆತ್ತ ಹೊಸ ಆಫೀಸ್ ಉದಿಪನಾಲೆಕ್ಕೊಡು ಇಂಡಿಯನ್ ರೆಡ್ ಕ್ರಾಸ್ ಬ್ಲಡ್ ಬ್ಯಾಂಕ್ದ ಕುಡ್ಲದ ಜತೆ ಸೇರಿಗೆಡ್ ಸಾರ್ವಜನಿಕ ನೆತ್ತಿರ್ದಾನ ಶಿಬಿರ ಕುಡ್ಲದ ಜಿಕೆಬಿ ಕಾಂಪ್ಲೆಕ್ಸ್ ಬಂಗನುಡು ಅಟ್ಟಣೆ ಆದಿತ್ತಂಡ. ಸಾಲೆ ಜುಮ್ಮಾ ಪಳ್ಳಿದ ಇಸ್ಮಾಯಿಲ್ ಗುರ್ಕಾರ್ಮೆ ವಹಿಸದಿತ್ತೆರ. ಸಾಲೆ ಜುಮ್ಮಾ ಪಳ್ಳಿದ ಇಸ್ಮಾಯಿಲ್ ಗುರ್ಕಾರ್ಮೆ ವಹಿಸದಿತ್ತೆರ. ಸಾಲೆ ಜುಮ್ಮಾ ಪಳ್ಳಿದ ಒತ್ತು ಗುರ್ಕಾರ್ಯರು ಕಬೀರ್ ಕಾರ್ಯಕ್ರಮನು ಉದಿಪನ ಮಲ್ತೆರ. ಒಟ್ಟು 107 ಜನ ನೆತ್ತೆರ್ದಾನ ಮಲ್ತೆರ. ನೆತ್ತೆರ್ದ ತೊನ್ನ ಕಾರ್ಯುಡು ಇಂಡಿಯನ್ ರೆಡ್ ಕ್ರಾಸ್ ಬ್ಲಡ್ ಬ್ಯಾಂಕ್ ಕುಡ್ಲದ ವೈದ್ಯಾಧಿಕಾರಿಲು ಬೊಕ ಬೇಲೆದಕಲು ಪಾಲ್ದೆತ್ತೊಂಡೆರ.
ಕಟೀಲ್ದ ಶುಂಠಿ ಪದವು ಮಚ್ಚಾರಡು ಸೌಂದರ್ಯ ರೆಸಾರ್ಟ್ ಉದಿಪನದ ಪುರ್ತುಡು ಸಾಧಕಿರಾಯಿನ ಸೀತಾರಾಮ ಬಂಗೇರ ಜಯಶ್ರೀ ಪ್ರಫುಲ್ಲಾ ದಾಸ್ ಲಿಂಗಪ್ಪ ಶೇರಿಗಾರ್ ಬೊಕ್ಕ ಕಾರ್ತಿಕ್ ಹಿರ್ಗಾನ ಮೊಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಕಟೀಲು ಅನಂತ ಆಸರಂಡೇರ ಋಷಿಕುಮಾರ್ ಸ್ವಾಮೀಜಿ ಪಾಲ್ದೆತ್ತೊಂಡೆರ ಕಟೀಲ್ದ ಶುಂಠಿ ಪದವು ಮಚ್ಚಾರಡು ಐತಾರ ಸೌಂದರ್ಯ ರೆಸಾರ್ಟ್ ಉದಿಪನಾಯಿನ ಪೊರ್ತುಡು ಬೇತೆ ಬೇತೆ ಕ್ಷೇತ್ರಳಿನ ಸಾಧಕರಿಗ ತಮ್ಮನದ ಮರ್ಯಾದಿಲೇಸು ಅಟ್ಟಣೆ ಆದಿತ್ತನ ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಕಟೀಲು ಅನಂತ ಆಸರಣ್ಯರು ಕಾಳಿಮಠದ ಋಷಿಕುಮಾರ್ ಸ್ವಾಮೀಜಿ ರೀತಿದು ಕಟೀಲ್ದ ಕಲಾವಿದರು ಲಿಂಗಪ್ಪ ಶೇರಿಗಾರ್ ಕೊರಗಜ್ಜನ ಪದ ಪಂಡಿನ ಹಿರ್ಗಾನದ ಕಾರ್ತಿಕ್ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನ ಸೀತಾರಾಮ ಬಂಗೇರ ಉಳ್ಳಾಲ ಬೊಕ್ಕ ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ಗ ಗುರ್ಕಾರ್ದಿ ಆಯ್ನ ಜಯಶ್ರೀ ಪ್ರಫುಲ್ಲಾ ದಾಸ್ ಮೊಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರ ಕಟೀಲು ಪರಿಸರಡು ಮಲ್ಲಮಟ್ಟದ ಉದ್ಯಮ ಸೇರ್ದು ಬೇತೆ ಬೇತೆ ಸಾಧನೆ ಮಲ್ತಿನ ಸೌಂದರ್ಯ ರಮೇಶ್ ಬೊಕಾರೆನ ಬೊಡೆದಿಗ್ ಮರ್ಯಾದೆ ಮಲ್ತೆರ ಮಾಣಿಲದ ಸ್ವಾಮೀಜಿಯರು ಆಶೀರ್ವಚನ ಕೊರಿಯರ ಕಟೀಲು ಅನಂತ ಆಸರಣ್ಯರು ಪಾತಿರ್ದು ಉದ್ಯಮಿ ರಮೇಶ್ ವಿದ್ಯಾಕ್ಷೇತ್ರ ಸೇರ್ದು ಮಾತೆಕ್ಲ ಸೌಂದರ್ಯ ಪುದರ್ದಿದು ನಿಜವಾದ್ಲ ಸೌಂದರ್ಯ ಹೆಚ್ಚ ಮಲ್ತಿದಿರ ಅವು ಸಾರ್ಥಕ ಆತನ 4 ಜನ ಸಾಧಕರಿಗೂ ತಮ್ಮನ ಮಲ್ತಿನವು ಸಂಸ್ಥೆದ ಸೌಂದರ್ಯನು ಹೆಚ್ಚ ಮಲ್ತಿದನ ಕಟೀಲ್ ಪರಿಸರಡು ಸೌಂದರ್ಯ ಕೊರ್ನಾರ್ ರಮೇಶನ್ ಪಂಡಿರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕರ್ಯರು ದಯಾನಂದ ಕತ್ತಲ್ ಸರ್ ಬೆದ್ರದ ರಾಜಕೀಯ ನಾಯಕರು ಜಗದೀಶ ಅಧಿಕಾರಿ ಚಂದ್ರಹಾಸ್ ಅಡ್ಯಂತಾಯ ಪಾಲ್ದೆತ್ತೊಂಡಿರ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೇರ್ನ 73ನೇ ವರ್ಷದ ಜನ್ಮದಿನ ಸಂಭ್ರಮ ಬುಧಾರ ನಡಪುಂಡು ಅರೆನ ಪುಟ್ಟು ಪರ್ಬದ ಲೆಕ್ಕೊಡು ಸಮಾಜದ ಬಂಧುಲೆಗ್ ಸಾಯ ಕೈವದಗವನ ವಾತ್ಸಲ್ಯ ಕಾರ್ಯಕ್ರಮದ ವಾತ್ಸಲ್ಯ ಕಿಟ್ ಸಾಗವನ ಟ್ರಕ್ಲೆಗ್ ಚಾಲನೆ ಕೊಡ್ಪೆರ ಧರ್ಮಸ್ಥಳ ರತ್ನವರ್ಮ ಹೆಗ್ಗಡೆ ಬೊಕ್ಕ ರತ್ನಮ್ಮ ಮೊಕ್ಲೆಗ್ ಮಲ್ಲಮಗೆ ಆದ ಸಾರತ್ತೋರ್ಮನುದ್ದ 47 ನವೆಂಬರ್ 25 ಪುಟುದಿನ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೆರೆಗ್ ಬುಧಾರ 72 ವರ್ಷ ದಿಂಜಿದ್ 73 ಪಜ್ಜೆದೀಪೆರ ಸಾರತ್ತೋರ್ಮನುತ್ತ 78 ಅಕ್ಟೋಬರ್ 24 20ನೇ ವರ್ಷ ಪ್ರಾಯಡು 6 ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ 21ನೇ ಧರ್ಮಾಧಿಕಾರಿಯಾದ ಅಧಿಕಾರದೆ ತೊಂದೆರ ಧರ್ಮಾಧಿಕಾರಿಯಾದ ಪಟ್ಟಗೇರ್ ನಡೆದ ಬೊಕ್ಕ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರ್ ಒಂಜೊಂಜಿ ಅಭಿವೃದ್ಧಿ ಕೆಲಸ ಮಲ್ತೊಂದು ಲೋಕಮಟ್ಟುಡು ಧರ್ಮಸ್ಥಳದ ಕೀರ್ತಿ ಪರಡು ನಂಚ ಮಲ್ತದೆರ ಸಾರತ್ತೊರ್ಮನುತ್ತ 82 ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಸುರು ಮಲ್ತದೆರ ರತ್ನವರ್ಮ ಹೆಗ್ಡೆರ್ನ ಸಂಕಲ್ಪದಂಚ ವೀರೇಂದ್ರ ಹೆಗ್ಡೆರ್ 39 ಅಡಿ ಎತ್ತರದ ಗೋಮಟೇಶ್ವರ ಮೂರ್ತಿನ ಪ್ರತಿಷ್ಠೆ ಮಲ್ಪಾದ 12 ವರ್ಷಗೊರ ಮಹಾಮಸ್ತಕಾಭಿಷೇಕ ಮಲ್ಪೌಂದುಲ್ಲೆರ ವರ್ಷಲ ಸಾಮೂಹಿಕ ಮದ್ಮೆದ ಲೇಸ್ ಲಕ್ಷದೀಪೋತ್ಸವನು ಸರ್ವಧರ್ಮ ಸಮ್ಮೇಳನ ಸಾಹಿತ್ಯ ಸಮ್ಮೇಳನ ನಡಪೌಂದು ಬೈದೆರ 2005 ಮಹಾ ನಡಾವಳಿ ಗಡ್ದಡಿ ನಡತದಂಡ 2001 ಉಜಿರೆಡ್ ಮಡೀರ್ದ ವಿಶ್ವ ತುಳು ಸಮ್ಮೇಳನ ನಡಪಾದೆರ ಬುಧಾರ 73ನೇ ವರ್ಷದ ಜನ್ಮದಿನಾಚರಣೆ ಧರ್ಮಸ್ಥಳಟು ನಡಪೆರಿತದು ಆಲೆಕ್ಕಡು ರಾಜ್ಯ ಮಟ್ಟಡು ಸಮಾಜದ ಬಂಧುಲೆಗ್ ಸಾಯ ಕೈ ಒದಗಾವನ ವಾತ್ಸಲ್ಯ ಕಾರ್ಯಕ್ರಮದ ವಾತ್ಸಲ್ಯ ಕಿಟ್ ಸಾಗಾವನ ಟ್ರಕ್ಲೆಗ್ ಚಾಲನೆ ಕೊರಿಯರೊಲ್ಲೆರ ಡಿಸೆಂಬರ್ 5 ಕನ್ನಡ ಪರ ಸಂಘಟನೆಗಳು ದಬ್ಬಳಿಕೆ ನಡಪಾದು ಬಂದ್ ಮಲ್ಪರೆ ಬತ್ತಿರಂಡ ಅಕ್ಲೆಗ್ ಕಲ್ಲು ದಕ್ಕದ ಕಡಪುಡ್ಲೆಂದು ಕಾಳಿಮಠದ ಋಷಿಕುಮಾರ್ ಸ್ವಾಮೀಜಿ ಹಿಂದೂ ಸಂಘಲಿನ ಕಾರ್ಯಕರ್ತರಿಗೆ ಪಂತೆರ ಆರ್ ಕುಡ್ಲಡು ಸುದ್ದಿ ಕುಟಡು ಪಾತಿರ್ದೆರ ಕಾಳಿಮಠದ ಋಷಿಕುಮಾರ ಸ್ವಾಮೀಜಿ ಕುಡ್ಲಡು ಸುದ್ದಿ ಕುಟೊಡು ಪಾತಿರ್ದು ಡಿಸೆಂಬರ್ 5 ಕನ್ನಡ ಪರ ಸಂಘಟನೆಲು ದಬ್ಬಾಳಿಕೆ ನಡಪಾದು ಬಂದ್ ಮಲ್ಪರೆ ಬತ್ತೆರಂಡ ಅಕ್ಲೆಗ್ ಕಲ್ಲು ದಕ್ಕದು ಗಿಡಪ್ಪಲೆಂದು ಹಿಂದೂ ಸಂಘಟನೆಲಿನ ಕಾರ್ಯಕರ್ತರಿಗೂ ಲೆಪ್ಪು ಕೊರಿಯರ ಕನ್ನಡ ಪರ ಸಂಘಟನೆದಕ್ಲು ಪ್ರತಿಯೊಂಜೆಕ್ಲ ಬಂದ್ ಬಂದ್ ಎಂದು ಪನ್ಪೆರತ್ತ ಕರ್ನಾಟಕದಾನೆ ಅಕ್ಲೆನ ಅಮ್ಮೆರ್ನ ಆಸ್ತಿ ಅಂದ್ ಏವ್ರೋಡು ಪ್ರಶ್ನೆ ಪಾಡ್ನ ಋಷಿಕುಮಾರ ಸ್ವಾಮೀಜಿ ಮರಾಠಿಲೆಗ್ ಅಭಿವೃದ್ಧಿ ಪ್ರಾಧಿಕಾರ ಕೊರುಂಡ ಕನ್ನಡ ಪರ ಸಂಘಟನೆಲೆಗ್ ದಾನೆ ನಷ್ಟ ಅಂತ ಕೇಂಡೆರ
ಕರ್ನಾಟಕದ ಉಲಾಯುಪ್ಪನ ಮರಾಠಿಲು ತೆರಿಗೆ ಕಟ್ಟುಜೆರ ಕನ್ನಡದ ಪುದರ್ ಪಂಡದ ಕಿಡಿಗೇಡಿತನ ರೌಡಿಸಂ ಮಲ್ತೊಂದುಲ್ಲೆರ ಬಜಿ 20% ಜನ ಉಪ್ಪುನ ಅಕ್ಲಿನ ಪಾತ್ರನು ಆಜರೆ ಕೋಟಿ ಜನ ಕೇನುಡ. ಮಾಜಿ ಮುಖ್ಯಮಂತ್ರಿ ಕುಮಾರಸ್ವಾಮಿ ಗೌಡರೆಗ್ ಅಭಿವೃದ್ಧಿ ಪ್ರಾಧಿಕಾರ ಮಲ್ತದ ಜಿಂದು ಪನ್ಪೆರ ದುಂಬು 20 ತಿಂಗಳು 14 ತಿಂಗಳು ಈರು ಮುಖ್ಯಮಂತ್ರಿ ಆದ ಆಡಳಿತೊಡಿತಾರೆ. ಅಪಗ ಗೌಡ ಸಮುದಾಯಗ್ ಅಭಿವೃದ್ಧಿ ಪ್ರಾಧಿಕಾರ ಮಲ್ತದು ವರಂಡ ಮುಡ್ಚಿಂದ ಪನ್ಪನಕುಲು ಏರಿತ್ತಿರಂದು ಕುಮಾರಸ್ವಾಮಿಯರಿಗೆ ಪ್ರಶ್ನೆ ಪಾಡಿನ ಋಷಿಕುಮಾರ್ ಸ್ವಾಮೀಜಿ ಕನ್ನಡಗೂ ಹೋರಾಟ ಮಲ್ತದು ಕನ್ನಡ ಪರ ಸಂಘಟನೆಲಿನ ಒರಿಯಾಂಡಲ ಜೀವ ಕಳೆಯೊಂದೆರ ಏರಾ ಕುದಿಕೆ ಕತ್ತೆ ಪತ್ತೊಂದು ಬತ್ತದು ಪುರೇಲ್ದು 5 ಬೊಕ್ಕ ಇಲ್ಲಡೆ ಪೊಪ್ಪೆ ಇಂಚಿನಕ್ಲೇನು ದಾಯ್ ರಾಜ್ಯದ ಪ್ರಾಣದ ಪೆರೆದೀತಾರು ಶೂಟ್ ಮಲ್ತದು ದಕ್ಕಲೆಂದು ಅವ್ರ ಮುಖ್ಯಮಂತ್ರಿ ಯಡಿಯೂರಪ್ಪರೆಗೂ ಕೇನುಂಡಿರ. ಕನ್ನಡದ ಹೆಸರೇಳಿ ಇವರೆಲ್ಲ ಸಂಘಟನೆಗಳನ್ನು ಮಾಡಿಕೊಂಡಿದ್ದಾರೆ ಅಂತ ಅಂದರೆ ಸಂತೋಷ ಪಡೋಣ. ಕನ್ನಡದ ಏಳಿಗೆಗಾಗಿ ದುಡಿರಿ. ಅದನ್ನು ಬಿಟ್ಬಿಟ್ಟು ಶಾಸಕರನ್ನು ಮುಖ್ಯಮಂತ್ರಿಗಳನ್ನು ಇಬ್ಬಂದಿಗೆ ಸಿಗಿಸ್ತಾ ಬಾಯಿಗೆ ಬಂದಂತೆ ಮಾತಾಡಿಕೊಂಡು ಈ ಮಾತಿಗೆ ಮುಂಚೆ ಕರ್ನಾಟಕ ಬಂದ್ ಅಂತೀರಲ್ಲ. ಕೊರೋನಾಯಿಂದ ಜನ ಸಾಯ್ತಾ ಇದ್ದಾರೆ. ಈ ಕೊರೋನಾದಲ್ಲಿ ತಿನ್ನಕ್ಕನ್ನ ಇಲ್ಲ. ರೋಡ್ ಸೈಡಲ್ಲಿ ವ್ಯಾಪಾರ ಮಾಡ್ತಕ್ಕಂಥವ್ರಿಗೆ ವ್ಯಾಪಾರೀಕರಣರಿಗೆ ವ್ಯಾಪಾರಗಳಿಲ್ಲ. ಹೋಟ್ಲು ಉದ್ಯಮ ಬಾಗ್ಲಾಕೊಳ್ಳುವಂಥ ಸ್ಥಿತಿನಲ್ಲಿದೆ. ಇಂಥ ಜಾಗದಲ್ಲಿ ಚೇತರಿಸ್ಕೊಳ್ತಾ ಇದೆ ಕರ್ನಾಟಕ ಅನ್ನೋವಾಗ, ಅಲ್ಲ ಸ್ವಾಮಿ ಮರಾಠಿಗರಿಗೆ ಕೊಟ್ಟರೆ ನಿಮ್ಗೇನು, ಮರಾಠಿಗರ ಟ್ಯಾಕ್ಸ್ ಕಟ್ಟಲ್ವೇ? ಅವನ್ನ ಅಭಿವೃದ್ಧಿ ಮಾಡಬೇಡ ಅನ್ನಕ್ಕೆ ನೀನು ಯಾವನಲ್ಲಿ? ಅವನಿಗೇನೇನೋ ಕೊಟ್ಟರೆ ಕರ್ನಾಟಕ ಬಂದ್ ಮಾಡ್ತೀವಿ. ಏನು ನೀವು 20 ಜನ ಸೇರಿಕೊಂಡೆ ಕರ್ನಾಟಕನ? 6.5 ಕೋಟಿ ಜನ ಕರ್ನಾಟಕದವ್ರಲ್ವಾ? 6.5 ಕೋಟಿ ಜನ ನಿಮ್ಮ 20 ಜನ ಹೇಳಿದ್ದನ್ನು ಕೇಳಬೇಕಾ? ಅಥವಾ ಮುಖ್ಯಮಂತ್ರಿಗಳು ನೀವು 20 ಜನ ಹೇಳ್ಬಿಟ್ರೆ ಗಡ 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 ನಡುಗಬೇಕಾ? ನಮ್ಮ ಘನವೆತ್ತ ಸರ್ಕಾರದ ಯಡಿಯೂರಪ್ಪ ಅವ್ರ ಸರ್ಕಾರದ ಮಾನ್ಯ ಮುಖ್ಯಮಂತ್ರಿಗಳೇ, ಇಂಥವ್ರನ್ನ ಯಾಕೆ ದಿವಸ ನಮ್ಮ ಪ್ರಾಣ ತೆಗಿಲಿಕ್ಕೆ, ರಾಜ್ಯದ ಪ್ರಾಣ ತೆಗಿಲಿಕ್ಕೆ ಇಟ್ಕೊಂಡಿದ್ದೀರಾ? ಶೂಟ್ ಮಾಡಿ ಬಿಸಾಕಿ. ಇವ್ರು ಹೇಳ್ತಾ ಇರೋದು ಹೆಂಗಿದೆ ಅಂತ ಅಂದರೆ ನೀವು ನೋಡಬೇಕು ಮಾನ್ಯ ಯಡಿಯೂರಪ್ಪನವರೇ. ಆ ಕನ್ನಡದ ಬಾವುಟ ಹೆಗ್ಲ ಮೇಲೆ ಹಾಕೊಂಬಿಟ್ಟು ಕಾರಲ್ಲಿ ಕೂತ್ಕೊಂಡು ವಿಡಿಯೋಗಳು ಮಾಡ್ತಾರೆ. ಮಸಿ ಬಳಿತೀವಿ, ಕೊಲೆ ಮಾಡ್ತೀವಿ, ಬಾ ನೀನು. ಏನು ಸರ್ ಇದು ರೌಡಿಸಮ್ಮ? ನೀವು ನೋಡಿ ಮುಖ್ಯಮಂತ್ರಿಗಳೇ, ಇಂಥವ್ರನ್ನ ಇಟ್ಕೊಳ್ಳೇಬೇಡಿ. ಯಾಕೆಂದ್ರೆ ಯೋಗಿ ಆದಿತ್ಯನಾಥ್ ಅಲ್ಲಿ ಇಂಥವ್ರನ್ನ ಯಾರನ್ನೂ ಇಟ್ಕೊಳ್ಳಲ್ಲ. ಕ್ಯಾವು ಆರ್ತಿ ಉತ್ತಾರ ಉಸ್ಕೋ ಅಂತಾರೆ, ಹೊಡೆದು ಬಿಸಾಕೋದು. ರಾಜ್ಯ ನೆಮ್ಮದಿಯಾಗಿರುತ್ತೆ. ಸರ್ಕಾರಕ್ಕೆ ಮನವಿ ಮಾಡ್ತೀನಿ, ನಮ್ಮ ಸಂಸ್ಕೃತಿ ಶಾಸ್ತ್ರ ಶಸ್ತ್ರ ಎರಡೂ ನಮ್ಮ ಸಂಸ್ಕೃತಿ. ಯಥೋ ಶಾಸ್ತ್ರಶ್ಚ ತತಶಸ್ತ್ರ. ಶಸ್ತ್ರ ಇಟ್ಕೊಂಡ್ರೆ ಶಾಸ್ತ್ರ ಉಳಿಸ್ಕೊಳಕ್ಕಾಗಲ್ಲ. ಇವತ್ತೇನಾದರೂ ನಾವು ಶಸ್ತ್ರವನ್ನು ತೊಡಲಿಲ್ಲ ಅಂದರೆ ಶಾಸ್ತ್ರವನ್ನು ಉಳಿಸ್ಕೊಳ್ಳಿಕ್ಕಾಗಲ್ಲ. ಹಳ್ಳಿಡಾಂಡ ಇಲ್ಲು ಸುತ್ತಮುತ್ತಡು ಬೋಡಾಯಿನಾಥ ಜಾಗೆ ಉಂಡು. ಪೂತ ದೈ ಮರಕ್ಲೇನು ಮುಳೆಪಾವಲಿ ಆಂಡ ಪೇಂಟೆದಕ್ಲೆಗ ಒಂದು ಜಾಗೆದ ಕೊರತೆಡ್ದು ಸಾಧ್ಯ ಹೊಂದಿಚ್ಚೆ ಅಕ್ಲೆಗಾದ ಜಪಾನ್ದ ಕೊಕೆಡಾಮ ಕಲೆನು ಒಡಿಪು ಪೇತ್ರಿದ ಪೊಂಜೋವು ಪ್ರಸನ್ನ ಪನ್ಪುನಾರು ಪೊಲಬು ಮಲ್ತ ಕೊಡ್ತಾರ. ಪೊರ್ಲುದ ಇಲ್ಲು ಪೊರ್ಲಾದ ತೋಜುಡುಂದಾಂಡ ಇಲ್ಲದ ಎದುರುಡು ಪೂತೋಟ ಬೋಡು ಇಲ್ಲಲ್ದ ಎದುರು ಪೂದೈಕುಲು ಇತ್ತದು ಅವು ಪೂ ಅರಳ್ಪಾದ ಇತ್ತಂಡ ತೂಪನಕ್ಲೆಗ್ ಬಾರಿ ಖುಷಿ. ಪಾಂತೆ ತುಂಬಿಲೆಗ್ಲ ಪೂತ ಚೀಪೆ ತಿಕ್ಕುಡು ಅವೆತ್ತ ಡುಯ್ಯಿಂದ ಸೊರಲಕ್ಕುಂಡು ಆಂಡ ದಾನೆ ಮಲ್ಪುನಿ. ಪೇಂಟದಕ್ಲೆಗ್ ಪೂತ ತೋಟ ಕಷ್ಟ ಜಾಗೆ ಯಾವಜಿ ಅಂಚಾದ ಪೂತ ಚಟ್ಟಿಲಿನ ದೀಪೆರ ಅವು ಯಾವಂದೆ ಬಲ್ಲಡು ನೇಲ್ಪಾವೆರ. ಇಂಚಿನಕ್ಲೆಗ್ ಜಪಾನ್ದ ಕೊಕಿಡಾಮ ಕಲೆನು ಒಡಿಪು ಜಿಲ್ಲೆ ಪೇತ್ರಿದ ಪ್ರಸನ್ನ ಪನ್ಪುನ ಪುಂಜವರ್ತಿ ಪೊಲಬು ಮಲ್ತು ಕೊರೊಂದುಲ್ಲೆರ. ಯೂಟ್ಯೂಬ್ ತೂದು ಪ್ರಸನ್ನ ಕೊಕಿಡಾಮ ಕಲೆ ಕಲ್ತದೆರ. ಕೊಕ್ಕೆ ಪಂಡ ಜಪಾನಿ ಭಾಷೆಡ್ ಪಾಮಾಜಿ, ಡಾಮ ಪಂಡ ಉಂಡೆ ಒಟ್ಟು ಸೇರ್ದು ಕೋಕೆಡಾಮ ಆತಂಡ. ಒಂತೆ ಕಾಂಪೋಸ್ಟ್ ಪುಡಿದೆ ತೊಂದು ಐತ ನಡುಟು ದೈ ನಡ್ದು 5 ಬೊಕ್ಕ ಶೇಡಿ ಮಣ್ಣಡು ಅವೇನು ಉಂಡೆ ಮಲ್ತನೋಡು. ಐತ ಸುತ್ತುಡು ಪರ್ತಿದ ಕುಂಟು ಕಟ್ಟದು ಸುತ್ತಲ ತಾರೈದ ಕೂರುನು ಪೊಡಿ ಮಲ್ತದಿನ ಪಾಮಾಜಿನ ದೀದು ನೈಲಾನ್ ಬಲ್ಲಡು ಸುತ್ತಂಡ ಕೋಕೆಡಾಮ ತಯಾರಾಂಡ.
ಪಿದಯ್ಯತ್ತಿಂದ ಉಲಾಯಿ ನೆಲ್ಪಾವಲಿ ಪಿಂಗಾಣಿ ಕುರ್ವೇಡ್ ದೀದ್ ಟಿವಿ ದೀಮ್ಡ ಪುರ್ಲು ತೋಜುಂಡು ಕೊಕ್ಕೆ ಡ್ಯಾಮನು ಕರಾವಳಿದ ಜನಕ್ಲೆಗ್ ಪೊಲಬು ಮಲ್ತದಿನ ಪ್ರಸನ್ನ ಮೇರಿನ ಬಾಯಿಡೆ ಈ ಬಗೆಟ್ ಸಂಗತಿ ಪಿಂದನೋಡು. ಕೊಕ್ಕೆಡಾಮ ಎನ್ನುವುದು ಒಂದು ಜಪಾನಿ ಕಲೆ. ಕೊಕ್ಕೆ ಅಂದರೆ ಪಾಚಿ, ಡಾಮ ಅಂದರೆ ಉಂಡೆ, ಹಾಗೆ ಕೊಕ್ಕೆಡಾಮ ಅಂತ ಪಾಚಿಯ ಉಂಡೆ ಅಂತೇಳಿ. ಇದು ಮೊದಲೆಲ್ಲ ಫಾರಿನಲ್ಲಿತ್ತು, ಈಗ ನಮ್ಮ ಕರಾವಳಿ ಪ್ರದೇಶದಲ್ಲೂ ಕೂಡ ನಾನು ಪರಿಚಯ ಮಾಡ್ತಾ ಇದ್ದೇನೆ ಅದನ್ನು. ಅದು ಈಗ ಎಲ್ಲೆಡೆ ಒಂದು ಸುದ್ದಿ ಆಗ್ತಾ ಇದೆ. ಯಾಕಂದರೆ ಕಡಿಮೆ ಸ್ಥಳದಲ್ಲಿ ಕಡಿಮೆ ನಿರ್ವಹಣೆಯಿಂದ ಸುಲಭ ರೀತಿಯಲ್ಲಿ ಬೆಳೆಸುವಂತಹ ಒಂದು ಗಿಡ. ಯಾರ ಮನೆಯಲ್ಲಿ ನೀರಿಲ್ಲ, ಜಾಗ ಇಲ್ಲ ಅಂತ ಹೇಳಿದ್ರು ಕೂಡ ಈ ಒಂದು ಕೊಕ್ಕೆ ಡ್ಯಾಮನ್ನು ಬೆಳೆಸಿ ಆರೋಗ್ಯವನ್ನು ವೃದ್ಧಿ ಮಾಡ್ಕೊಳ್ಬೋದು. ಹೇಗೆಂದರೆ ಅದು ನೀರು ಅತಿ ಕಡಿಮೆ ಸಾಕು, 3 ದಿನಕ್ಕೊಮ್ಮೆ ಅದಕ್ಕೆ ನೀರು ಕೊಟ್ಟರೆ ಸಾಕು. ಹಾಗೆಯೇ ಆ ಗಿಡಗಳು ಪರಿಸರದ ಅಂದವನ್ನು ಹೆಚ್ಚಿಸ್ತದೆ, ಮನೆಯ ಅಂದವನ್ನು ಹೆಚ್ಚಿಸ್ತದೆ. ಹಾಗೆಯೇ ಇಂಗಾಲದ ಡೈಆಕ್ಸೈಡನ್ನು ಹೀರಿಕೊಂಡು ಆಮ್ಲಜನಕವನ್ನು ಬಿಡುವಂಥ ಈ ಗಿಡಗಳು ಮನೆಯ ಸುತ್ತಮುತ್ತ ಇರಬೇಕು, ಹ್ಯಾಂಗಿಂಗ್ ಆಗಿ ಯೂಸ್ ಮಾಡ್ಬೋದು. ಹಾಗೆಯೇ ಮನೆಯ ಒಳಗಡೆ ಕೂಡ ಪ್ರತಿ ರೂಮಲ್ಲಿ ಕೂಡ ಇದನ್ನು ಇಟ್ಟರೆ ವಾತಾವರಣ ಶುದ್ಧಿ ಆಗುವುದರೊಂದಿಗೆ ಆರೋಗ್ಯ ಕೂಡ ವೃದ್ಧಿ ಆಗ್ತದೆ. ಒಂದು ಇಲ್ಲಗ ಪೊರ್ಲು ಮಾತ್ರಾತ್ ಬೋಡಾಯಿನಾತ್ ಆಮ್ಲಜನಕ ಒದಗಾವಡು ಕೊಕ್ಕೆ ಡ್ಯಾಮಡ್ ರಿಬ್ಬನ್ ಗ್ರಾಸ್ ಪೈಕಾಸ್ ಇಂಚ ಎಲ್ಲಿಲ್ದೆ ದೈಕ್ಲಿನ ಬುಳೆಪಾವಲಿ ನೀರ್ದ ಪಸೆಟ್ ಒಂದು ಬದುಕು ನೆಡ್ದಾವ್ರ 3 ದಿನಕೊರ ನೀರಿಡು ಮುರ್ಕಾದ ದೆತ್ತಂಡ ಯಾರು ತಿಂಗಳುಗರ ನೀರಿಡು ಕರವನ ಈಟನ್ ತೆಲ್ಪು ಮಲ್ತದ ಮುರ್ಕಾದ ದೆತ್ತಂಡ ಅವು ಜಲಾಮೃತ ಆಪುಂಡು. ಕೃಷಿ ಪ್ರೇಮಿ ಆರೂರು ಮಂಜುನಾಥ್ ರಾವ್ ದಾನೆ ಪನ್ಪಿರಂದು ಕೇಳ್ಲೆ. ನಮಗೆ ಆ್ಯಕ್ಚುಲಿ ಪರಿಸರ ನಮ್ಮ ಒಟ್ಟಿಗೆ ನಾವಿದ್ದರೆ, ಈಗ ಕಾಡಿನಲ್ಲಿ ಬೆಳೆಯುವ ಇರುವ ಈ ಪ್ರಾಣಿ ಪಕ್ಷಿಗಳಿಗೆಲ್ಲ ಆರೋಗ್ಯದ ಬಗ್ಗೆ ಸಮಸ್ಯೆ ಇಲ್ಲ. ಯಾಕಂದರೆ ಆಮ್ಲಜನಕದ ಕೊರತೆ ಇಲ್ಲ. ನಾವು ಪೇಟೆಯಲ್ಲಿ ಸಿಮೆಂಟಿನ ಕಾಡಿನಲ್ಲಿ ಬರ್ಕೊಂಡು ನಾವು ಕಾಯಿಲೆಯನ್ನು ತರ್ತಾಯಿದ್ದೀವಿ. ಬಟ್ ಇಂಥ ಒಂದು ವಾತಾವರಣದಲ್ಲಿ ಇಷ್ಟು ದೊಡ್ಡ ಮಾಡಲಿಕ್ಕೆ ಸಾಧ್ಯ ಇಲ್ಲ. ಅಟ್ಲೀಸ್ಟ್ ಇವರು ಈ ಹ್ಯಾಂಗಿಂಗ್ ಅಂದರೆ ನೇತಾಡಿಸಿಕೊಂಡು ಮನೆಯ ಸುತ್ತ ಇಂಥ ಒಂದು ಗಿಡಗಳನ್ನು ಹಾಕ್ಕೊಂಡ್ರೆ ಬಹುಶಃ ನಿಮಗೆ ಆಮ್ಲಜನಕದ ಕೊರತೆ ಆಗಲಿಕ್ಕೆ ಸಾಧ್ಯ ಇಲ್ಲ. ಮನೆ ಮಂದಿಗೆ 4 ಜನರಿಗೆ ಒಂದು 25 ಗಿಡ ಹಾಕ್ಕೊಂಡ್ರೆ ಸಾಕಿದ್ದು, ಕೊಕ್ಕೆ ಡ್ಯಾಮ್ ನಿಲ್ಲಿಸಿದ್ರೆ ಸಾಕು, ಅವರಿಗೆ ಆಮ್ಲಜನಕದ ಕೊರತೆ ಆಗೋದಿಲ್ಲ ಮತ್ತು ಬಹಳಷ್ಟು ಕಾಯಿಲೆಗಳು ಬರುತ್ತಿಲ್ಲ. ಸೊ ಇದನ್ನು ಬಹುಶಃ ಇದು ವೃದ್ಧಿ ಆಗಬೇಕು, ಜನರಿಗೆ ಇದರ ಬಗ್ಗೆ ಮಾಹಿತಿ ಸಿಗಬೇಕು. ಆಮೇಲೆ ಜನರು ಇದನ್ನು ಯೂಸ್ ಮಾಡೋಲ್ಲ, ಸುಮ್ಮನೆಲ್ಲ. ಒಂದು ಇಲ್ಲಲ್ದಕ್ಲಿಗ್ಲ ಪೊರ್ಲು ತೂಪನ ಬಾಕಿದಕ್ಲಿಗ್ಲ ಪೊರ್ಲು ಇಲ್ಲಡೆ ತಯಾರು ಮಲ್ತದ ಗಿಫ್ಟ್ ಕೊರಿಯರ್ಲ ಎಡ್ಡೆ ಕೊಕ್ಕೆ ಡ್ಯಾಮ. ಇತ್ತೆ ಕೊಡೋರ ಏನಿತ ಮಲ್ಲ ಸುದ್ದಿರು. ಧರ್ಮಸ್ಥಳ ಶಾಂತಿವನ ಪ್ರಕೃತಿ ಚಿಕಿತ್ಸಾ ಆಸ್ಪತ್ರೆಡು ಅನುವರ್ತನಾ ಚಿಕಿತ್ಸಾ ಘಟಕ ಉದಿಪನ ಒತ್ತಡಲಿನ ನಡುಟು ನಮ್ಮ ಆರೋಗ್ಯ ಹೆಚ್ಚ ಮಲ್ತೊನೆರೆ ಪ್ರಕೃತಿ ಮರ್ದು ಒಂಜಿ ಎಡ್ಡೆ ಸಾಧನ ಡಿ ಹರ್ಷೇಂದ್ರ ಕುಮಾರ್. ಮಾಜಿ ಮಂತ್ರಿ ಕೆ ಜಯಪ್ರಕಾಶ್ ಹೆಗ್ಡೆರೆಗ್ ಕರ್ನಾಟಕ ರಾಜ್ಯ ಪಿರವರಿದಿನ ವರ್ಕೊಲಿನ ಶಾಶ್ವತ ಆಯೋಗದ ಗುರ್ಕಾರ ಪಟ್ಟ. ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಭೇಟಿ ಮೆಚ್ಚುಗೆ. ಕಟೀಲ್ ಶುಂಠಿ ಪದವುಡು ನಡತಿನ ಸೌಂದರ್ಯ ರೆಸಾರ್ಟ್ ಉದಿಪನುಡು ಸಾಧಕರೆಗ್ ತಮ್ಮನದ ಮರ್ಯಾದಿ. ಕಟೀಲು ಪರಿಸರಗೂ ಸೌಂದರ್ಯ ಕೊರ್ನಾರ್ ಉದ್ಯಮಿ ರಮೇಶ್. ಕಟೀಲ್ ಅನಂತಾಸ್ರಣ್ಣೆರ. ಇಡೆಗ್ ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲೆ ಈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸಂದೆ.